Hello everyone, Mataktegla Namaskara. Welcome back to my YouTube channel vlog with Dikshita. So, inita vlog irdada pandam. Like field immersion. Pada enkol kudladi encha. I mean, mada godilla social work student nakla encha field work popper. Anchene enkala course field immersion pandundu. So, onje eddene. ಐದು ಮೂಲ ಗೋಡೆ ಬರೋಂದು ಇಪ್ಪಲ್ ಪಂದ್ ಐ ಮೀನ್ ಫೀಲ್ಡ್ ಗೋಡೆ ಪೋಪಲ್ ಏನು ಬಂದದ್ದು ನಿಕ್ಲೆ ಕ್ವಶನ್ ಪಕ್ಕ ಬರ್ತಿಪ್ಪು ಸೊ ಯಾನ್ ಕರ್ನಾಟಕಕ್ಕೆ ಪೋಂದಿಲ್ಲ ಪಕ್ಕ ಕೆಲವೇರು ಔಟ್ ಆಫ್ ಕರ್ನಾಟಕ ಪೋಂದಿಲ್ಲ ಲೈಕ್ ಮಧ್ಯಪ್ರದೇಶ ಕೇರಳ ಐ ಮೀನ್ ಒಡಿಶಾ ಅಂಚ ಮದಪ್ಪ ನಾನು ಹೊನ್ನಾವರಗೆ ಬರೋದಿಲ್ಲ ಹೊನ್ನಾವರ ಇಂಕ್ಲೆ ಗೊತ್ತಿಪ್ಪು ನಾನೇ ಪ್ಲೇಸ್ ಪನ್ನ ಕರ್ನಾಟಕ ಡಿಪ್ಪು ನಡೆದಾದ್ರೆ ಹೊನ್ನಾವರ ಗೊತ್ತಿಪ್ಪು ನನ್ನ ಪ್ಲೇಸ್ ಸೊ ಅವತ್ತಂದೆ ಎನ್ನ ಅಮ್ಮನ ಫ್ಯಾಮಿಲಿ ಐ ಮೀನ್ ಎನ್ನ ಅಮ್ಮನ ಫ್ಯಾಮಿಲಿ ಪಣ ಅಮ್ಮನ ಪಪ್ಪನ ಫ್ಯಾಮಿಲಿ ಪಣ ಎಂಕಲ್ ಅಜ್ಜರ್ನ ಫ್ಯಾಮಿಲಿ ಅಲ್ಪನಿತ್ತು ಅಂಚಪನ ಎಂಕ ಅಲ್ಪ ಏರ್ಲ ಗೊತ್ತಿದ್ರಿ ಬಟ್ ಸ್ಟಿಲ್ ಒಂಜಿ ಎಂಕಲ್ ನಾ ಊರು ಪಂದು ಪೋಂದಿಪ್ಪನು ಸೊ ಈಗ ಫೀಲ್ಡ್ ವರ್ಕ್ಗೆ ಪೋವೋಡು ಪಂದಾಡ ಐದು ನಮ್ಗೆ ಕೊಂಚ ಪ್ಯಾಕಿಂಗ್ ಅವಡೆ ಯಾನು ಇನಿ ಕಾಂಡೆ ಎನ್ಮಾರೆಕ್ಕೆ ಕ್ಲಾಸ್ ಇತ್ತು ಸೊ ಎನ್ಮಾರೆ ಹಿಡ್ದು 10 ಮುಟ ಒಂಜಿ ಕ್ಲಾಸ್ 11 ಒಂಜಿ ಮುಟ ಸೊ ಆ 11 ಒಂಜಿ ಮುಟ ಎಕ್ಸಾಮ್ ಮುಗಿತದ್ದು ಬತ್ತದಿತ್ತ ಪಿದಾಯಿ ಪೋದು ಬತ್ತದು ಚೂರ್ಕೆಲ್ಲ ಪಡ ಪೇಸ್ಟ್ ಅವು ಒಂದು ಮತ್ತೆ ಕಂಡೈತೇನೆ ಸೊ ಅವು ಕಂತದ್ದು ಇತ್ತೆ ದಾದಕೊಂಡ್ರೆ ಐ ಮೀನ್ ಸಾರಿ ಇತ್ತೆ ಬ್ಯಾಕ್ ಪ್ಯಾಕ್ ಮಲ್ಪರೆ ಕುಲ್ದಾನ್ ನಿಕ್ಲೆಗೆ ಆವು ಮೂಲೆ ಎಂಚಿನ ಆತ್ ಮಲ್ಲ ಉಂಡು ಬ್ಯಾಕ್ ಪ್ಯಾಕ್ ಮಲ್ಪರೆ ಅಂಚ ಇಂಚ ಬಂದು ಯಾರು ಏತ್ತು ಉದಾಸೀನ ಆತು ಪೋತ ಇಲ್ಲ ಅಂಚನೆ ಇತ್ತೆ ಬಟ್ ಮೂಲ ಅಂಚನಲ್ಲ ನಿಗುಲ್ ತೂವಲ್ಲಿ ಬೈಕ್ ಮತ್ತೆ ದಾಳ ಎಣ್ಣೆ ಹಚ್ಚಿ ಅವಸರ ಕುಟ್ಟು ನೆಡ್ದಾದ್ರೆ ಏನು ಮಾತ ಕುಂಟಾರ್ದು ಎಂಚ ಕಬಡ್ದಿತ್ತೆ ಅಂತ ನಿಕ್ಲೆ ಸೋಚಾದ ಒಂದು ಎನ್ನ ಕಬಡ್ದ ಅವಸ್ಥೆ ಅವಸರ ಕುಟ್ಟುದು ಪಣ ಯಾಂದದ ಏನಿಯ ಪಂಡ ಎಂತು ಪೋಪಿನ ಆಯ್ತಾ ಸೊ ಪುನಃ ಒಟ್ಟುಗೆ ಮಾತ ಕುಂಟುಲೆಲ್ಲ ದೆತ್ತದ ದೀಕ ಬಕ್ಕ ಎಂತು ಗೊಚ್ಚಾಂದಿನ ಏನು ಮಾತ್ರ ಮಡ್ಚಿದ್ದೀವಲ್ಲಿ ಸೊ ಯಾನ್ ನಾನು ಒಂಜಿ 2 ವಾರ ಬಿಡ್ದು ವಾಪಸ್ ರಿಟರ್ನ್ ಹಾಸ್ಟೆಲ್ಗೆ ಬರ್ತೀನಿ ಅದಕ್ಕೆ ನಮ್ಮ ಹೊನ್ನಾವರಡೆ ಇತ್ತ ಬ್ಯಾಕ್ ಮಲ್ಪುಗ ನಿಕ್ಕುಲ್ಲ ಇನ್ನೊಟ್ಟಿಗೆ ತಗೊಂಡೆಪ್ಪಲೆ ಬ್ಯಾಕ್ ಮಲ್ಪೇನು ಓಕೆನಾ ಅಂಚನೆ ನಾನು ಹಿಡ್ದು ಲೈಕ್ ಹೊನ್ನಾವರ ಮುಲ್ತುರ್ದ ಪತಿನ ಹೊನ್ನಾವರ ಪೋಪಿನ ಮುಟ್ಟದ ಎನ್ನ ಬ್ಲಾಗ್ ಇಟ್ಕೊಂಡು ಸೊ ಮಸ್ತ್ ಚೆನ್ನಾಗಿ ಏನೊಂದಿತ್ತು ಬ್ಲಾಗ್ ಪಾಡಂದು ಬಂದು ನಿಕ್ಲಿಗೆ ಒಂಜಿ ರಿಕ್ವೆಸ್ಟ್ ಮಲ್ಪುನು ದಾದ ಪಂಡ ಇಂಕ ಟೈಮ್ ನಿಜವಾದ ಇಜ್ಜಿ ಯಾನು ಐಟ್ಲ ವೀಕ್ಡ್ ಒಂಜಿ ಸತಿ ಬ್ಲಾಗ್ ಪಾಡೊಂದಿಲ್ಲ ಟೈಮ್ ಅಲ್ಪ ಯಾನ್ ವೀಕ್ಡ್ 2 ಸತಿ ಪಾಡ್ರೆಗ್ ಈಗ್ಲೆಗ್ ಟೈಮೇ ತಿಕ್ಕೊಂದಿಜ್ಜಿ ಯಾನ್ ರೀಲ್ಸ್ ಲಾತೆ ರೆಡಿ ಆದಿತ್ತನ ಮಾತ್ರ ಯಾನ್ ರೀಲ್ಸ್ ಮಲ್ಪುನು ಇವನ್ ವ್ಲಾಗ್ ಲಾತೆ ಮಲ್ತಿತ್ತಿನ ವ್ಲಾಗ್ನ ಎಡಿಟ್ ಮಲ್ಪರೆ ನಾನೆಲ್ಲ ಮೂಜಿ ವ್ಲಾಗ್ ಎಡಿಟ್ ಐ ಮೀನ್ ಪೆಂಡಿಂಗ್ ಉಂಡು ಎಡಿಟ್ ಮಲ್ಪರೆಗ್ ಮೂಜಿಜ್ಜಿ ರಡ್ ಸೊ ಒಂದೊಂಜಿತ್ತೆ ಮಲ್ತಂದ್ರೆ ಒಂದೇಪ ಎಡಿಟ್ ಹಾಕೊಂಡು ಒಂದು ಬೇಗ ಎಡಿಟ್ ಮಲ್ಪೋಡು ಹಾಕೊಂಡಪ್ಪ ನಾನು ಹೊನ್ನವರೆಗೆ ಬರೋಂದಿಪ್ಪು ಹೇಳಿದ್ರೆ ಸೊ ಎಲ್ಲ ಪಿದಾಡ್ನು ಎಲ್ಲ ಪಣ ಇನಿ ಫ್ರೈಡೇ ಎಲ್ಲ ಸ್ಯಾಟರ್ಡೇ ಸೊ ಸ್ಯಾಟರ್ಡೇ ಪಿದಾಡೊಂದಿಪ್ಪುನು ಆ್ಯಂಡ್ ಅಡೆ ಪೋಯ್ಬಾಕ ಮುಟ ಪಂಡ 15 ಡೇಸ್ ಉಲ್ಲೆ ಆಯ್ನಾತು ಒಂಜಿ ಮಿನಿ ಬ್ಲಾಗ್ ಆಂಡೆಲ್ಲ ಪಾಡೋಡತ್ತೆ ಸೊ ಐಕೋಸ್ಕರ ಇಕುಲ್ಲ ಒಂತೆ ಎನ್ನ ಬ್ಲಾಗ್ ಗಜ್ಜನ್ ಸ್ಟಾಲೆ ಯಾನ್ ಪಾಡೊಂದಿಪ್ಪೆ ಎನ್ನ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಆ್ಯಂಡ್ ಏರ್ ಮಾತ ಎನ್ನ ಒನ್ ಸೆಕೆಂಡ್ ಏರ್ ಮತ್ತೆ ಎನ್ನ ಚಾನಲ್ಗೆ ಹೊಸಾತು ನಾ ಇತ್ತ ತೊಗೊಂಡಿಲ್ಲ ಬೇಗ ಪೋದು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಲ್ಪಲೆ ಅಂಚನೆ ಎನ್ನ ಚಾನಲ್ದ ಐ ಮೀನ್ ಸಬ್ಸ್ಕ್ರೈಬ್ದ ಬದಿಟ್ಟು ಪುನಃ ಬೆಲ್ ಐಕನನ್ನು ಕ್ಲಿಕ್ ಮಾಡ್ತಾನೆ ಸತ್ಯ ಮಾಡೋಡ ತುಳು ಕಟ್ಟೊಂದುಂಡು ಏರ್ಲ ಮುಲ್ಪ ತುಳು ಪಾತ್ರೆ ಇಜ್ಜೇಡು ನಡು ಹಿಂದಿ ಪಾತ್ರೆದು ಪೋಪುಂಡು ಇಜಿನ ಇಂಗ್ಲೀಷ್ ಪಾತ್ರೆದು ಪೋಪುಂಡು ತುಳು ಮಸ್ತ್ ಕಟ್ಟೊಂದುಂಡು ಸೊ ಅಂಚನೆ ಇತ್ತ ಬ್ಲಾಗ್ ಮಲ್ತೊಂದು ಬಕ ಅವರವರ ಇಲ್ಲದ ಕಡ ಪಾತ್ರೆರೊಂದು ಫ್ರೆಂಡ್ಸ್ನಾಗಡ ಪಾತ್ರೆರೊಂದು ಅಡೆಗೆ ತುಳು ಎಂಚಲ ಮ್ಯಾನೇಜ್ ಮಲ್ತೊಂದಿಲ್ಲ ಇಜಿನ ತುಳು ರಪ್ಪ ಹೆಂಗೆ ಕಟ್ಟದು ಪೋಪುಂಡು ಇಲ್ಲ ಮರಣಿ ಪೋತೆ ತುಳು ಪಾತ್ರೆನ ಬದಲು ಹಿಂದಿಡು ಪಾತ್ರೆ ಒಂದಿಲ್ಲ ಸೊ ದಾದ ಮಲ್ಪುನು ಅವಸ್ಥೆ ಆದ್ಬೋತು ಐಕೆ ನಿಕ್ಕಳ್ಳ ಒಂತೆ ಪಾತ್ರೆರೊಂದು ತುಳು ನಡೆಗೆ ಮ್ಯಾನೇಜ್ ಮಲ್ತೊಪ್ಪೋಲಿ ಆತ ಓಕೆ ವೆಯ್ಟ್ 1 ಸೆಕೆಂಡ್ ನಿಕ್ಲೆ ಗಾವು ಮೂಲ್ ದಾದ ಬಲ್ತೋದಿಲ್ಲ ಅಲ್ಲದು ಬಂದದು 1 ಸೆಕೆಂಡ್ ಉಂಟ್ಲೆ ಸುರೂಕು ನಮ್ಮ ಮಾತೆಲ್ಲ ಮಡ್ಚಿದ್ದಿಕ್ಕ ನಿಕ್ಕುಲ್ ತೂವೋಲಿ ಮಾತ ಕಂತದ ರಾಶಿ ಪಾಡ್ದಾನ ಈ ಬ್ಯಾಗ್ ಇಟ್ಕೊನೋಡು ಬಗೊಂಜಿ ಪಿರೊಂಜಿ ಎಲ್ಲಿಯ ಬ್ಯಾಗ್ ಇಟ್ಕೊನೋಡು ಬಂದು ಈ ರೀಸನ್ಗೆ ಏನು ಡ್ರೆಸ್ಸೇ ದೇತೋನುಜಿ ಏನು ಸತ್ಯ ಪನ್ಪೆ ಏನು ಡ್ರೆಸ್ ಕುಂಟೆ ದೇತೋನುಜಿ ಕಮ್ಮಿ ಎನ್ನ ಮೆಗ್ದಿನ ಇತ್ತಿನೇಟ ಅವಡು ಅಮ್ಮನೇಟ್ ಇತ್ತಿನೇಟ ಅವಡು ಏನು ಐಟೆ ಅಡ್ಜಸ್ಟ್ ಮಲ್ಪೆ ಎಂಕ ಕುಂಟು ದೇತೋನ ಮತ್ತೆ ಮರ್ಲಿಜ್ಜಿ ಸೊ ಬ್ಯಾಗ್ ಪ್ಯಾಕ್ ಮಲ್ತೊಂದಿತ್ತೆ ಫ್ರೆಂಡ್ನ ಕಾಲ್ ಬರ್ತಂಡು ಪಾತೇರಿಯ ಅಂಚೈತದೀಯ ಅದೇ ಪಣ ಎಂಕಲ್ ನೈಟು ಕೆಲವೇರು ಮಾತಾಡಲು ಪೋಪಲಾಕನೆ ಮೂಲ ಅಂಕಿತ ಬಾಕಿದ ಪೋಪಿಲಕ್ಕನೆ ಇನಿ ಕೆಲವೇರು ಫೀಲ್ಡಿಗೆ ಪೋಂದುಲ್ಲೆ ಎಂಕಲ್ನ ಯೂಜಿಡಿ ಅನ್ನೋಟು ಗಿತ್ತಿನ ಪೋಂದುಲ್ಲ ಅಂಚ ತಿಕ್ಕದು
ಒಂಜಿ ಬಕ್ಕ ಮಿತ್ತು ವರ್ಕ್ ಬಂದು ಸೊ ತಿಕ್ಕರೆ ಪೋಪೆಂಕು ಲಿಫ್ಟಿಗೆ ಒಂಜಿ ಕಾತೊಂದುಲ್ಲ ವೆಚ್ಚ बोले ना यूजी डाले यूजी उधर देखना एक बार चलिए चलते हैं हम कुलो आएगोस्कर कातोंदिल्ल अप्पगे ನನ್ನ ಪಿರೋಂಜಿ ಫ್ರೆಂಡ್ಸ್ಗೆ say hi and tell me your name in Tulu only, okay? I'll teach you. Enna Pudar your name is Enna Pudara name Sachin. No, Enna Pudara Sachin. Yeah, that means my name is Sachin. Enna Pudara Sachin. Where you are going field work? Makulu Tamil Nadu. Kottagiri, Tamil Nadu. That only. You're from? I'm from Nashik, Maharashtra. तुम क्यों बोल रही है? मुझे पता है इसलिए मैं बोल रही हूँ. जा रही है मिस यू बसंत. ये जा रही है ना, तू भी तो रहता है. ये जा रही है ये. तुम कब जा रहे हैं? बसंत मिस यू. हाँ, he's crying. रो रही है. बसंत कहाँ जा रही है? So today I leave for Chhattisgarh for my field practicum. Today I have train at what time you have 11:30 from रात में? Yeah, 11:30 from Yaswanpur. ठीक है, जा रही है. Bye. 2 weeks. Okay, after 2 weeks we will meet. Okay, bye. इम्बे अन्ना फील्ड वर्क उड़ले. Hi Nisha. Yeah. You will come. वो बोला कि people are not here. मैंने बोला आ जाऊंगी. तो हम बोले ना नहीं. तो मैं यहाँ पे. मैं भी हूँ यहाँ पे. क्या करना क्या? पता नहीं. और ड्रेस पैक आंड यान पैक मल्पनाग वीडियो मल्दजी ನನ್ನ ದಾಲ ಥಿಂಗ್ಸ್ ಮಿನಿ ಬೋರ್ಡು ಪಂದಾಂಡ ಇತ್ತೆ ಪತ್ತ ನೋಡು ಎಂತೂ ಏತೋ ಬಂಗಡೊಂಜಿ ಡ್ರೆಸ್ಸನ್ನು ಪ್ಯಾಕ್ ಮಲ್ತಿದೆ. ನಾನು ಒಂತೆ ಕೆಲವು ಥಿಂಗ್ಸ್ ಬಕ್ಕ ಇಂಕ್ಲೆ ಇದಾದ ಮಟ ಬೋರ್ಡು ಐಟಮ್ಸ್ ಅವೇ ನೋಡು. ಸೊ ನಿಕುಲೆನ ಕಬರ್ತು ಓದಿ ಇತ್ತಾಂಡಲ್ಲ ಒಂತೆ ನೀಟಾದ ಚೂರಾಡಲ್ಲ ನೀಟಾದ ದೀಯೆ ಉಂದೀತು ಬಕ್ಕ ಮೆತ್ತಡು ಕೆಲವು ಡ್ರೆಸ್ ಉಂಡಾತೆ. ಥಿಂಗ್ಸ್ ತಿನ್ನಾಗ ಒಬ್ವಿಯಸ್ಲಿ ಇಂಕ್ಲೆಗ ಸ್ಕಾಲರ್ಶಿಪ್ ಬರ್ಪಡು ತಿಂಡಿದ ಐ ಮೀನ್ ಫುಡ್ ಸ್ಕಾಲರ್ಶಿಪ್ ಉಂಡು. ಸೊ ಐಟು ಒರಿಯದು ಗೊತ್ತೆ ದೀನೆಟ್ಟು ಪತ್ತೊಂದು ಪೋಂದಿಲ್ಲ ಎರಡು ಇದೇ ಐಟಮ್ಸ್ ಇಟ್ಕೊಂಡು ಈ ಮೂಜಿ ಐಟಮ್ಸ್ ಉಂಡು. ಈ ಮೂಜಿ ಐಟಮ್ಸ್ ಇಟ್ಕೊಳೋದಿಲ್ಲ ಬಗ ಎಲ್ಲ ಪಾಟ್ರೆಗೆ ಡ್ರೆಸ್ ರೆಡಿ ಆಂಡು. ಸೊ ನನ್ನ ಇತ್ತೆ ಐ ಮೀನ್ ಅಡೆ ಪೋಯಿ ಬಕ್ಕದಾದ ಮತ್ತೆ ಬೋರ್ಡ್ ಹೌದು ಬಟ್ ಎಂಕಲ್ ಹಾಕ್ಕೊಂಡು ಬೀಚ್ದ ಎದುರು. ಸೊ ಒಬ್ವಿಯಸ್ಲಿ ಬೀಚ್ದ ಎದುರು ಬಂದಾಗ ಫೋಟೋಶೂಟ್ ಅವು ಒಂದು ಬಂದು ಇಟ್ಕೊಂಡೆ ಫಿಕ್ಸ್ ಎಪ್ಪು ನಾವಡ್ದಾದ ನಾಡು. ಸೊ ತುಕ 15 days ಆಯ್ತಾ ಬರಂದು ಎಪ್ಪನು ಹೊರ ಫೀಲ್ ಹಾಕೊಂಡು ಆಯ್ತು ಈತು ಅಂತ ಬಂದದ್ದು ಬಕ್ಕ ಹೊರ ಏನು ನೋಡು 15 days ಪನ್ನಾಗ ಎಂಕುಲ್ ವಾಪಸ್ ಬರ್ರಾಗ್ಲ ಆಪುಜಿ ದಾಲದೆ ತುಂಡ್ರಾಗ್ಲ ಬೋರ್ಡ್ ಹಾಕೊಂಡು ಬಂದು ನಲ್ಲಿ ಬ್ಯಾಕ್ ಪ್ಯಾಕ್ ಕಾಂಡು ನನ್ನ ಲ್ಯಾಪ್ಟಾಪ್ ಅವು ಮಾತದೆತ್ತಿವರನ್ನು ಬಕ್ಕ ಕೆಲವು ಸಾಮಾನು ಮಾತದೆತ್ತಿವರನ್ನು ದಪಣ ಎಲ್ಲ ಯಾನ್ ಮೂಲೆ ಅಲ್ಲ ಪಣ ಇನಿ ಮೂಲೆ ಅಲ್ಲ ಎಲ್ಲ ಇವನ್ ಹೌದಾದ ಪಂದು ಎಲ್ಲ ಇನಿ ಬಯ್ಯ ಡಿಸೈಡ್ ಆವು ಪತೊಂದೆ ಮಾತಲ್ಲ ಒಂದೊಂಜಿ ಬ್ಯಾಗ್ ಬಕ್ಕ ಬೆಡ್ ಪಾರ್ದಿತ್ತಿನ ಬೆಡ್ಶೀಟ್ಲ ಪತೊಂಡೆ ದಪಣ ಎನ್ನ ಪಿರೊಂಜಿ ಬೆಡ್ಶೀಟ್ ಅವು ಮಸ್ತ್ ಮಲ್ಲೋಂಡು. ಸೊ ಬೆಡ್ ಪಾರ್ದಿನ ಬೆಡ್ಶೀಟೇ ಪತೊಂದೆ ದಪಣ ಟ್ರೈನರ್ ಪೋನಾಗ ರಾತ್ರಿ ಬತ್ತೆ ಪೊಪ್ಪಿನೆಂಕುಲ್. ಸೊ ಜಿಪ್ಪರೆಗೆ ಒಬ್ಬಿಸಿ ಬೋಡದ ಅಂಚ ಪತೊಂದೆ ಏತ್ ಮೊದ 15 ದಿನ ಕಾಪಿಲ್ಲ ಎಂಕ್ ಅಲ್ಪ ಎಂಕ್ ಒಂಜಿಟ ಹೊಡ್ದಾದ ಮಣ್ಣ ಅಲ್ಪ ನಮಕ್ ಕುಂಟರ್ದರ ಎಂಚ ಕೊರ್ಪೇರು ಪಂದಿದ್ದು ದಪಣ ಯಾನ್ ಖಾಲಿ ಒಂಜಿ 4 ಜೋಡಿ ಐ ಮೀನ್ 4 ಜೋಡಿ ಚೂಡಿದಾರ್ 4 ಜೋಡಿ ಜೀನ್ಸ್ ಅವೆದ ಪತ್ತೊಂದಿನಿ ಬಕ್ಕ ಒಂಜಿ 2 ಇಂಚನೆ ಪಾಡ್ರೆಗ್ ಐ ಮೀನ್ ಶಾರ್ಟ್ ಡ್ರೆಸ್ ಪಾಡ್ರೆ ಪತ್ತೊಂದೆ ದಾದ ಪುಡ ತೂಕ ಅಲ್ಪ ಇಂಚ ಇಪ್ಪು ಅದಾದ ಇಪ್ಪು ಅಂತ ಬಂದದ್ದು ವಾಪಸ್ ಬರ್ಪಿಲ್ಲ ಕತ್ತ ನಮ್ಮ ಇಲ್ಲಲ್ಲ ಅತ್ತು. ಸೊ ನಮ್ಮ ಒಂಜಿ 4 ಡ್ರೆಸ್ 11 ಇಂಚಲ ಎಪ್ಪು ಬಂದದ್ದು ಅಲ್ಪ ಓಲ ಫಂಕ್ಷನ್ ಆಪುಂಡ ಇಜ್ಜ ಅಂತ ಪಂದ್ಲ ಗೊತ್ತುಜಿ ದಯಪಂಡ ಏನು ಫಂಕ್ಷನ್ಗೆ ಓಲ ಡ್ರೆಸ್ ಪತ್ತೊಂದುಜಿ ಓಲ ಇಪ್ಪಂದು ದಯಪಂಡ ಗಣೇಶ ಚತುರ್ಥಿಲ ನನ್ನ ಆಂಡ್ ಒಂದು ಅಷ್ಟಮಿಲ ಆಂಡ್ ಸದ್ಯ ನನ್ನ ಭತ್ತನ ಮಿನಿ ಓಲ ದೀಪಾವಳಿ ಬಕ್ಕ ಒಂದು ದಸರಾ ಬರ್ಪಿನಿ ದಸರಾಗಂತೂ ನಮ್ಮ ಅಲ್ಪ ಇಪ್ಪುಜ ನಮ್ಮ ಅಕ್ಟೋಬರ್ 10-12 ಅಂಚಿಗೆ ಇಂಚಿ ಬರ್ಪ. ಸೊ ಎಂಕುಲು ಎಲ್ಲೇ ಐ ಮೀನ್ ಹೊನ್ನಾವರಗೆ ಬರೋದಿಲ್ಲ
ದಾಲೇಜಿ ತುಕಾಲ ಪೆಂಚಾಪುಂಟ ಅದಾಪುಂಡು ಬಂದಿದ್ದು ಇಡ್ ತುಂಬು ಮಸ್ತ್ ಜನ ಕ್ವಶನ್ ಬತ್ತಿಪ್ಪು ಮೊಕುಲ್ ದಾಯ್ ಹೊನ್ನವರಗ್ ಬರ್ಪಿನಿ ಅಂಚ ಇಂಚ ಅಂತ ಬಂದಿದ್ದು ಎಂಕುಲ್ ದಾಯ್ ಹೊನ್ನವರಗ್ ಬರ್ಪಿನಿ ಪಂಡ ಎಂಕ್ಲೆಗ್ ಫೀಲ್ಡ್ ವರ್ಕ್ ಪಾಡ್ನು ಯಾನ್ ಸೋಷಲ್ ವರ್ಕ್ ಮಲ್ತೊಂದಿಪ್ಪುನಾಗಲ್ಲ ಎಂಕ್ಲೆಗ್ ವಾರಡ್ 2 ದಿನ ವಾರಡ್ 1 ದಿನ ಫೀಲ್ಡ್ ವರ್ಕ್ ತಿಕ್ಕೊಂಡಿತ್ತೇನೆ ಬಾಕ ಸ್ಟಡಿ ಟೂರುಗ್ಲೆ ತಂಪೋದಿತ್ತೀನಿ ಅಂಚೆನೆ ನಮ್ಮ ಮುಲ್ಪ ಮಾಸ್ಟರ್ ಡಿಗ್ರಿಡ್ ಎಂಕ್ಲೇದಲ್ಲ ಆತ್ ಬಂಗ ಪಂದಿನ್ನುಜಿ ದಪಂಡ ಫೀಲ್ಡ್ ವರ್ಕ್ ಎಂಚ ಮಲ್ತೊಂದಿತ್ತನೆ ಎಂಚನೆ ಫೀಲ್ಡ್ ಇಮರ್ಷನ್ ಪಂದಿದ್ದು ಬಟ್ ಎಂಕ್ಲೆಗೊಂದು 2 ವಾರ ಪಾಡ್ದಿರು ಬಟ್ ಎಂಗಲ ಸೀನಿಯರ್ಸ್ನ ಕುಲ್ ಎಜುಕೇಷನ್ ದಕುಲ್ ಪೋಂದಿಲ್ಲೇರು ಎನ್ನ ಎಮ್ಮೆ ಡೆವಲಪ್ಮೆಂಟ್ ಆಂಡ ಎಮ್ಮೆ ಎಜುಕೇಷನ್ ದಕುಲ್ ಪೋಂದು ಪುನು ಮೂಜಿ ತಿಂಗೋಳು ಅಕುಲ್ ಫೈನಲ್ ಇಯರ್ಸ್ ಇಪ್ಪುನು ಯಾನು ಕಾಲೇಜ್ದ ಬಗ್ಗೆ ಮುಂಚೆ ವೀಡಿಯೋ ಪಾಡ್ಬೆ ನಿಕ್ಲೆಗ್ ಅಪ್ಪಗ ಗೊತ್ತಾಪುಂಡು ದಾದ ಮತ್ತ ಉಂಡು ಈ ಕಾಲೇಜ್ ಎಂಚ ಅಂತ ಬಂದಿದ್ದು ಸೊ ಎಂಕುಲು ಇತ್ತೆ ಏತು 15 days ಫೀಲ್ಡ್ ವರ್ಕ್ ಪೋಂದುಲ್ಲ ಐಡ್ದ ಬಗ್ಗೆ ಪ್ರೆಸೆಂಟೇಷನ್ ಉಂಡು ಟೋಟಲಿ ಡಿಫ್ರೆಂಟ್ ಕುಡ್ಲದಲ್ಲ ಕತ್ತು ಕುಡ್ಲ ಪಂದತ್ತು ಒವೇ ಯೂನಿವರ್ಸಿಟಿ ಆವಡ್ ನಮ್ಮ ಇತ್ತೆ ಎಕ್ಸಾಮ್ ಬರೆದು ಅಂಚ ಮತ್ತೆ ಇಪ್ಪು ಮೂಲ ಅಂಚ ಇಜ್ಜಿ ಟೋಟಲಿ ಡಿಫ್ರೆಂಟ್ ನಮ್ಮ ಪ್ರಾಕ್ಟಿಕಲ್ ಆದ ಎಂಚೆಪ್ಪುವ ಅಲ್ಪ ಫೀಲ್ಡ್ ವರ್ಕ್ಡ್ ಎಂಚೆಪ್ಪುವ ನಮ್ಮ ಪ್ರೆಸೆಂಟೇಷನ್ ಎಂಚೆಪ್ಪುನು ನಮ್ಮ ಫೀಲ್ಡ್ ವರ್ಕ್ಡ್ ದಾದ ಮಲ್ತ ಅವೇನು ಬರ್ತದೆ ಎಂಚ ಪ್ರೆಸೆಂಟ್ ಮಲ್ಪ ಸೊ ಮಾತ ಐತ ಮಿತ್ತು ಡಿಪೆಂಡ್ ಆದಿಪ್ಪುಂಡು ನಮಕ್ ಗ್ರೇಡಿಂಗ್ ಆವಡ್ ಕ್ಲಾಸ್ ಡೇತ್ ನಮ್ಮ ಪಾತೆರ್ವ ಅಂಚ ಸೊ ಮುಲ್ಪ ಎಕ್ಸಾಮ್ ಲಾಪಿನ ಖಾಲಿ 30 ಮಾರ್ಕ್ಸ್ 20 ಮಾರ್ಕ್ಸ್ಗೆ ಅಂಚ ತುಂಬ ಎಕ್ಸಾಮ್ ಇಜ್ಜಾಂಡಿಗೆ ಇತ್ತೆ ಈ ವರ್ಷದ ಅದನ್ನ ಎಕ್ಸಾಮ್ ಮಲ್ದೇರಿಂದ ಪನೊಂದು ಇಲ್ಲೇದು ಅದನ್ನ ಬಗ್ಗೆ ಗೊತ್ತಿಜ್ಜಿ ಅಂತೂ ನಮ್ಮ ಇತ್ತೆ ಹೊನ್ನಾವರಗೆ ಬರೋಂದಿಲ್ಲ ಯಾನೋರಕ್ಕೆ ಎನ್ನೊಂದಿತ್ತೆ ಇಂಕ ಬಣ ಸೌತ್ ಬೊಡ್ಚಿ ದಪಣೆ ನಾನು ಸೌತ್ ಡೆ ಇತ್ತದೆ ಇಂಕ ಸೌತ್ ತಿಕ್ಕುನ ಬೊಡ್ಚಿ ಬೇತೆ ಪ್ಲೇಸನ್ನು ಎಕ್ಸ್ಪ್ಲೋರ್ ಮಲ್ಪುಗ ಬೇತೆ ಪ್ಲೇಸ್ ತಿಕ್ಕಡು ತೂನಾಗ ಹೊನ್ನಾವರ ತಿಕ್ಕಂಡು ಮಲ್ಲೆಜ್ಜಿ ಬೀಚ್ದ ಎದುರೇ ಇಂಕಲ್ ನಮ್ಮ ರೂಮ್ಲ ಇಪ್ಪುನು ಸಾರಿ ಇಂಕಲ್ ರೂಮ್ದ ಎದುರೇ ಬೀಚ್ ಇಪ್ಪುನು ಸೊ ಆತದಲ್ಲ ಬಂಗ ಆಯ್ಜಿ ಕೆಲವರೆ ಗೋವಾ ತಿಕ್ಕದು ನಾವು ಸೆಟ್ ಉಂಡು ಪ್ಲೇಸಸ್ ಮತ್ತು ಆಂಡ ಗೋವಾ ತಿಕ್ಕಿನ ಕುಲ್ಲದಲ್ಲ ಖುಷಿ ಪಡೋಡು ಬಂದಿಜ್ಜಿ ದಪ್ಪ ನಮ್ಮನ್ನು ಫೀಲ್ಡ್ ವರ್ಕ್ ಪಾಡು ಆಬ್ವಿಯಸ್ಲಿ ಒಂಜಿ ಉಲಾಯ್ ಪ್ಲೇಸ ಐ ಮೀನ್ ಉಲ ಹಳ್ಳಿಗೆ ಪಾಡುವೆರು ಉಂದ್ಲ ಎಂಕ್ಲೆಗ್ಲ ಮೇ ಬಿ ಒಂಜಿ ಫಾರೆಸ್ಟ್ ಏರಿಯಾಲಕ ಇರ್ತೀನಿ ಯಾನ್ ತೂತಿಲಕ್ಕ ಸ್ನೇಹ ಕುಂಜ ಟ್ರಸ್ಟ್ಗೆ ಎಂಕುಲ್ ಪೋಂದಿಪ್ಪುನು ಹೊನ್ನಾವರ ಕಾಸರ್ಗೋಡು ಪಂದದ್ದು ಇಂಕಲ್ನ ಅಲ್ಪ ಕಾಸರ್ಗೋಡು ಇಪ್ಪುನು ಕೇರಳದ ಬಟ್ ಒಂದು ಕಾಸರ್ಗೋಡು ಪಂದಿದ್ದು ಸೊ ಎಂಕುಲ್ಲು ಹೊನ್ನಾವರ ಕಾಸರ್ಗೋಡು ಹೊನ್ನಾವರ ಸ್ನೇಹ ಕುಂಜ ಟ್ರಸ್ಟಿಗೆ ಬರೋಂದಿಪ್ಪುನು ಎಂಕಲ್ನ ಟೀಮ್ಡ್ ಒಂಜಿ ನಿಯರ್ಲಿ 7 ಮೆಂಬರ್ಸ್ ಉಲ್ಲ ಇಂಕುಲು 8 ಇತ್ತ ಬಟ್ ಓರಿ ಇದನ್ನ ಕಾಲೇಜ್ ಬಿಡ್ದು ಪೋಯ್ ಅಂತ ಬಂದು ಸೊ ಇತ್ತ 7 ಉಲ್ಲ 2 ಪೊಣ್ಣುಲು 5 ಆಣುಲು ಅಕ್ಲಿನ್ನೆ ಅನ್ನಕ್ಲಿಗೆ ಎಲ್ಲ ಇಂಟ್ರೊಡ್ಯೂಸ್ ಮಲ್ಪೆ ಎನ್ನ ಚಾನಲ್ ಎಲ್ಲ ತೋಜಾವೆ ಅಕ್ಲಿಗೆ ವ್ಲಾಗ್ಡ್ ದಪ್ಪಣ ಪೋಪಿನ ಟೈಮ್ ಮಾಡಿ ಸೊ ಇತ್ತೆ ನೋಡ್ತೆ ವೀಡಿಯೋ ಮಲ್ತೊಂದುಲ್ಲೆ ಮಾತಲಕನೆ ಲಾಸ್ಟ್ ವೀಡಿಯೋ ಏಪಲ ಎನ್ನ ಲಾಸ್ಟಿಗೆ ಸಾರಿ ವೀಡಿಯೋದ ಲಾಸ್ಟಿಗೆ ಏಪಲ ಇಪ್ಪುಲಕನೆ ಇನ್ನಿತೆ ಎನ್ನ ವೀಡಿಯೋ ನಿಕ್ಲೆ ಮಾತಕ್ಲಿಗ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಎನ್ನ ಚಾನಲ್ನ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿತ್ತಿಜಿಡ ಬೇಗ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸೊ ಲಾಸ್ಟ್ ಮುಟ ಎನ್ನ ವೀಡಿಯೋ ತುಯಿನಕ್ಲೆ ಮಾತಕ್ಲಿಗ್ಲೆ ಥ್ಯಾಂಕ್ ಯು ಸೋ ಮಚ್ ದಾಲ ನಿಕ್ಲೆಗೆ ಸಜೆಸ್ಟ್ ಮಲ್ಪಡು ಇಜ್ಜಿ ವಿಡಿಯೋದ ಬಗ್ಗೆ ದಾಲ ಪನೋಡು ಪಂದಿತ್ತನ ನಿಕ್ಲೆಗೆ ಎನ್ನ ಇನ್ಸ್ಟಾಗ್ರಾಮ್ ಐ ಡಿ ನೆಟ್ ಮೆನ್ಷನ್ ಮಲ್ಪ ನೆಟ್ಲ ಬರ್ತದೆ ಮೆಸೇಜ್ ಮಲ್ತ ಪನೋಲಿ ಆರೆಲ್ಸ್ ಎಂಕ ಕಮೆಂಟ್ ಬಾಕ್ಸಿಗೆ ಕಮೆಂಟ್ ಮಲ್ತ ಪಾಡೋಲಿ ಆ್ಯಂಡ್ ಮಸ್ತ್ ರಿಕ್ವೆಸ್ಟ್ ಎನ್ನ ಒಂಜಿ ರಿಕ್ವೆಸ್ಟ್ ಯಾನ್ ವೀಡಿಯೋ ಪಾಡ್ದು ಜಿನ್ ಬಂದು ಅನ್ಸಬ್ಸ್ಕ್ರೈಬ್ ಮಲ್ಪೋಚಿ ಎಲ್ಲ ಸೊ ಯಾನ್ ವೀಕ್ಲಿ ಒನ್ಸ್ ಪಾಡ್ಬೆ ಆ್ಯಂಡ್ ನಿಕ್ಲ ಮೆಸೇಜಿಗೆ ರಿಪ್ಲೈ ಕೊಡ್ಜಿ ಅಂಚ ಮತ್ತದ ಅಲ್ಲ ಎನ್ನು వచ్చి ಲೈಕ್ ವೀಡಿಯೋ ವ್ಲಾಗ್ ಪಾಡ್ಲೆ ಮಸ್ತ್ ವ್ಲಾಗ್ ಪಾಡ್ಲೆ ಪನ್ಪರ್ ಸೊ ಯಾನ್ ಟೈಮ್ ಯಾನ್ ನಿಕ್ಲೆಗೋಸ್ಕರ ಎಡಿಟ್ ಮಲ್ತದ್ದು ಟೈಮ್ ದೀದು ಎಡಿಟ್ ಮಲ್ತದ್ದು ವ್ಲಾಗ್ ಪಾಡೋಂದುಲ್ಲೆ ಸೊ ಚೆನ್ನೆ ಸಪೋರ್ಟ್ ಇಪ್ಪದು ಥ್ಯಾಂಕ್ ಯು ಸೋ ಮಚ್ ಹಾಂ ಒಂಜಿ ವಿಷಯದ ಪಣ ಪ್ಲೀಸ್ ಎಂಕ್ ತುಳು ಕೇರಳ ನೆರೋಡ್ಚಿ ಮಸ್ತ್ ತತ್ತೊಂದುಂಡು ಯಾನ್ ತುಳು ಎಂಚಾತನ್ ಬಣ ಎನ್ನುವೇರು ಏರ್ಲ ಎಂಕ್ ಎಕಡೆನ ಫ್ರೆಂಡ್ ಆದ ಬನ್ನಿ ಬಣ್ಣ ತುಳು ಎಂಚ ಮದಪುಡು ತುಳು ಪಾತ್ರ ಒಬ್ವಿಯಸ್ಲಿ ಏರೆಗೆ ಆವಡು ನಮ್ಮ ಒಂಜಿ ಭಾಷೆ ಬುಡ್ದು ಬೇತೆ ಭಾಷೆ ಪಾತ್ರ ಒಂದಿತ್ತು ನಾವು ಅವೇ ಫ್ಲೋಟ್ ಅವು ಪೋಪುಡು ಯಾನ್ ತುಳು ಮದದ್ದಿಜಿ ಬಟ್ ಅವೇ ಫ್ಲೋಟ್ ಪಾತ್ರ ಪೋನಾಗ ಯಾನಲ್ಪ ಐತೆ ಹಿಂದಿಡು ಕ್ಯಾ ಅನ್ ಪನ್ಪಿನ ಮುಲ್ಪ ದಾದ ಅನ್ ಪನ್ರೆ ಪೋನಾಗ ಅಡ ತತ್ತದವು ಬತ್ತು ಪೋಪುಂಡ ಬಣ್ಣ ಮೂಲೆ ಎಂಗ್ಲಿ ತುಳು ಒಂಜಿ ಚೂರ್ಲೆ ಅನ್ ತುಳು ಪಾತೆರು ಮುಲ್ಪ ಕಾಲೇಜ್ ಇಂಗ್ಲೀಷ್ ಇಜ್ಜನೆ ಹಿಂದಿ ಜಾಸ್ತಿ ಹಿಂದಿ ಯೂಸ್ ಮಲ್ತೊಂದುಲ್ಲ ಸೊ ಈತದುಲ್ಲ ನಿಕಲ್ ಫ್ಲೋಟ್ ಪಾತೆರೊಂದು ಪೋಣ ಇಂಕ ಫ್ಲೋಟ್ ತುಳು ಬತ್ತದ ಪೋಪುಂಡು ಇಜ್ಜಿನ ಮಸ್ತ್ ತಪ್ಪುಡು ಪಾತೆರ್ನಾಗ ಒಂಜಾಯ ಅಂಬಿಕ್ವೆ ಒರೊರ ತಿಂಗ್ ಮಲ್ಪೆ ದಾದ ಪನೋಡು ಅಂತ ಬಂದಿದ್ದು ಸೊ ಅವು ಒಂಜಿ ಸಾರಿ ಮಾತಾಕ್ಲಿಲ್ಲ ಪ್ಲೀಸ್ ಅಡ್ಜಸ್ಟ್ ಮಲ್ಪುಲೆ ಯಾನು ತುಳುನ್ ಮಾತ್ರ ತತ್ತದ್ಲ ಮದದ್ದಿಜ್ಜಿ ಸತ್ಯಗ್ಲ ಮದದ್ದಿಜ್ಜಿ ಬಟ್ ಮುಂದೆ ಒಂತ ಕಟ್ಟುಂಡು ಅಲ್ಪ ಪಾತೆರ್ನಾಗದೆ ಬಟ್ ಪಾತೆರ್ರಿಗೆ ಏರ್ಲ ಇಜ್ಜಿ ಬಗ್ಗೆ ಯಾನ್ ಬೈತೆ ಸ್ಪೀಡ್ ಪಾತೆರ್ನಾಗ ಒಬ್ಬಿಯಸ್ಲಿ ಮಾತಾಕ್ಲಿಲ್ಲ ಐ ಮೀನ್ ಎನ್ನ ಟಂಗ್ ಬೇತೆ ಪನ್ಪೆರತ್ತೆ ಟಂಗ್ ಟ್ವಿಸ್ಟ್ ಆಪಿನಿ ಯಾನ್ ಪಾತೆನೆ ಯಾನ್ ನಿಜ ಯಾನ್ ಗುಡ್ಲಾಡಿಪ್ಪನಾಗಲ್ಲ ಅಂಚನೆ ಜಾಸ್ತಿ ಪಾತೆರ್ನಾಗ ಯಾನ್ ತೊದಲ್ದು ಪೋಪುಂಡು ಏನಕ್ಕೆ
ಓರೋರ ಸ್ಲೋ ಪಾತಿರು ನಿತ್ಯ ಅವು ಪಾತಿರೋದು ಸ್ಪೀಡ್ ಅದು ಪಾತಿರೋ ಒಂದೇ ಪೊಪ್ಪಿನ ಇಂಕ ಅವ ಪಾಡಿಗೆ ನಾಲೈತದಿಲ್ಲ ಕಾಪ್ ಸೊ ಅವೊಂಜಿ ಸಾರಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮಾತ ವೀಡಿಯೋ ತಿನ್ನಕ್ಲಿಗೆ